गाइस गुड मॉर्निंग वेलकम बैक टू मೈ ಯೂಟ್ಯೂಬ್ ಚಾನಲ್ ಎಂಚೊಲ್ಲಾರ್ ಮಾತೆಲ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯಲ್ಲ ಇನಿ ಒಂಜಿ ಇನ್ಸ್ಟಾಗ್ರಾಮ್ ದ ಟ್ರೆಂಡಿಂಗ್ ರೀಲ್ಸ್ ಉಂಡತ ಟ್ರೆಂಡಿಂಗ್ ರೀಲ್ಸ್ ಅಂದೆ ಪನೋಲಿ ಅವೇನು ಡೈಲಿ ರೋಟೀನ್ ಆಗಲ್ಲ ಶೇರ್ ಮಲ್ಪುನ ಪುರ ಇಟ್ಕೊಂಡತ ಅವೆಲ್ಲ ನಮ್ಮ ಇನಿ ವಿಡಿಯೋನು ಸ್ಟಾರ್ಟ್ ಮಲ್ತೊಂದುಲ್ಲ ಫಸ್ಟ್ ಗಿತ್ತೆ ಭೂಮಿಕಾ ಅಲ್ಲ ಡೈಲಿ ರೋಟೀನ್ ದ ಬಗ್ಗೆ ಲಾಗ್ ಪನೊಂದು ಪೋಪೋಲ ಅಲ್ಲಿ ದಿನೋಲ ಲಕ್ಕದು ಕಾಂಡೆ ಲಕ್ಕದು ಈನ ಮಲ್ಪುಳು ಪಂದು ಸೊ ಅವು ಮಾಮಿ ದಿನಲ್ಲ ತೂಪೇರತ್ತ ಆರೇನ ಮಲ್ಪೇರು ಏನ ಪಾತೇರ್ವೇರು ಪಂದು ತೂಕ ಫಸ್ಟ್ ಗಿತ್ತ ಭೂಮಿಕಾ ಅಲ್ಲಿ ಕಾಂಡೆಲ್ ಹಾಕದು ಏನ ಮಲ್ಪೋಲೊಂದು ಇತ್ತ ವರದಿ ಒಪ್ಪಿಸವಳು ಇಂಕ್ಲಿಗೆ ಸ್ಟಾರ್ಟ್ ಎನ್ನ ಪುದರ ಭೂಮಿಕಾ ಯಾನ ಕಾಂಡೆ 4 ಗಂಟೆಗೆ ಲಕ್ಕುವೆ 4 ಗಂಟೆಗೆ ಕಾಂಡೆ 4 ಗಂಟೆಗೆ ಲಕ್ಕದ್ದು ಏನ್ ಯಾಪಲ್ ಫಸ್ಟ್ ಬೇಲೆ ಮನ್ಪುನೆ ಅಮ್ಮ ಎನ್ನ ಅಮ್ಮ ದೇವೇರೊಂದು ಅಮ್ಮನೇ ದೇವೇರೊಂದು ಏನದೆ ಅಮ್ಮ ಎಂತೂ ಜತಿ ಪೇರತೆ ಜತಿಪು ನಡೆಗೆ ಫಸ್ಟ್ ಏನ್ ಕಾಂಡೆ ಲಕ್ಕದ್ ಮಲ್ಪುನೆ ಕಾರಿಗೆ ಬೂರುನು ಕಿವಿಲಿ ಗುಗ್ಗೆ ಪಗ್ಗೆ ಇದ್ರೆ ನೀಟಾಗಿ ಕೇಳೋದೇ ಇಲ್ಲ ಏನಂದೆ ಇನ್ನೊಂದ್ಸಲ ಕಾರದ್ ಬೂರ್ದು ಬುಕ್ಕ ಏನು ಪೂರ ಇಲ್ಲದ ಬೆಲೆ ಸ್ಟಾರ್ಟ್ ಮಲ್ಪೆ ಕಾಂಡೆ ಲಕ್ಕದ ಅರ್ಥ ಹೊಚ್ಚಿನ ಯಾನೆ 4 ಗಂಟೆ ಲಕ್ಕದ ಅರ್ಥ ಹೊಚ್ಚಿಬೆ ಬುಕ್ಕ ತಿಂಡಿ ಬೋಡ ತಿಂಡಿ ಮತ್ತೆ ಕಾಂಡೆ ಲಕ್ಕದ ತಿಂಡಿ ಮಲ್ಪೆ ಬುಕ್ಕ ಜಾಲ ಅರ್ಥ ಹೊಚ್ಚಿವೆ ಬುಕ್ಕ ನಾಯಿ ಲೆಕ್ಕದ ದಂಡಲ ತಿಂಡಿ ಮಾಡು ಬುಕ್ಕ ಮೀದ್ ದೀಪದೀಗ ಅಮ್ಮ ಎಂತೂ ಲಕ್ಕನಾಗ 9 ಗಂಟೆ ಹಾಕೊಂಡು ಗಂಟೆ ಅದು ಬುಕ್ಕ ತಿಂಡಿ ಅಂಕಲ್ನ ಚೂರು ಡಿವೈಡ್ ಇಪ್ಪುಂಡು ಪಣ್ಣಾಗ ಬೇರೆ ದೋಸೆ ಮಾಡ್ತಾರೆ ಯಾರು ಚಟ್ನಿ ಮಾಡ್ತಾರೆ ಬುಕ್ಕ ಈ ಜನ ರೀನಂಡ ಬೇತ ಬೆಲೆ ನಾನು ಜಾಮೀನಿ ಮಲ್ಪೆ ಬುಕ್ಕ ಆಮೇಲೆ ಎಲ್ಲ ಒಟ್ಟಿಗೆ ಸೇರಿದು ಪೂರ ಬೆಲೆ ಮಲ್ಪ ಅಮ್ಮ ಅಂತೂ 9 ಗಂಟೆ ಬುಕ್ಕಾರ್ ಲಕ್ಕೋಜೇರು ಬೇಪಂಟ ಇಂಕಲ್ ಅಮ್ಮಾಗ ಯಾಪೆಲ್ಲ ಬಂಗ ಸ್ವಲ್ಪ ಎಂಥ ಒಳ್ಳೆ ಮಕ್ಕಳಿಗೆ ಜನ್ಮ ಕೊಟ್ಟೆ ಒಂದೊಂದು ಮುತ್ತು ಕಡೆ ತಪಸ್ಸು ಮಾಡಿ ಪಡಿಬೇಕು ಸ್ವಲ್ಪ ಬುಕ್ಕ ಆಮೇಲೆ ಲಕ್ಕದ ಇವತ್ತಿಗೆ ಅಂತ 4 ಪಂತೀರಿ ಇತ್ತ ಎನ್ನ ಡೈಲಿ ರೋಟಿಂದ ಬಗ್ಗೆ ಯಾನ್ ಪನ್ಪೆ ಕಾಂಡೆ ಯಾನ್ ಕಾಂಡೆ ಬತ್ತದ 3 ಗಂಟೆ ಲಕ್ಕುವೆ 3 ಗಂಟೆ ಲಕ್ಕದು ಪೂರಾ ಬೇಲೆ ಯಾನೇ ಮಲ್ಪುನು ಬೊಕ್ಕ ತಿಂಡಿ ಮಲ್ಪುವೆ ಬೊಕ್ಕ ಬೇತೆ ಬೇತೆ ನಮ್ನೆದ ಬೇಲೆ ಪುಣತ ಅವೇನು ಪೂರ ಯಾನೇ ಮಲ್ಪುನು ಬೊಕ್ಕ ಮಾಮಿಗಂಚನೆ ಮಾಮಿಗೆ ಏತ್ ಲಕ್ಕಂಡ ಮಾಮಿ ಲಕ್ಕುನೇ ಇಜ್ಜಿ ಒರ್ಮ ಗಂಟೆ ಅಲಾರಾಮ್ ದಿಂದಲ್ಲ ಕೂಡ 5 ಗಂಟೆ ಅಲಾರಾಮ್ ದಿದಿಪ್ಪೆ ಬಂದ್ ಮಲ್ತು ಕೂಡ 1 ಗಂಟೆಗ್ಲ ಕೂಡ ಅಂಚನೆ ಬಂದ್ ಮಲ್ತು ಜೆಪ್ಪುವಿರು ಬೊಕ್ಕ ಯಾನೆ ಲಕ್ಕಲೆ ಬೇಲೆ ಪೋಲೆ ಎಂದು ಬೊಕ್ಕ ರೈನ್ ಕೋಟ್ ಯಾನೆ ದೆತ್ತಿಪುನು ಬೊಕ್ಕ ರೈನ್ ಕೋಟ್ ಬೊಕ್ಕ ಬೇತೈನ ಒಂದು ಲಂಗ ನೈಟಿ ಪೂರ ಯಾನೆ ರೆಡಿ ಮಾಡ್ತೆ ದೀಪು ನಾ ಲಕ್ಕಲೆ ಪಂಡ ಲಕ್ಕುನೆ ಇಚ್ಚು ಬೊಕ್ಕ ಬೇತಕ್ಕಲ್ಲಾತೆ ಎನ್ನ ಮೈದುನ ಪೂರ ಆಗ್ಲೇನ್ ಪೂರ ಯಾನೆ ಲಕ್ಕವನು ಮೇರೆಲ್ಲ ಆತೆ ಯಾನೆ ಲಕ್ಕವನು ಲಕ್ಕಲೆ ಪಣ್ಣೊಂದು ಐಡ್ ಬೊಕ್ಕ ಇಂಚಿನ ಅರೆ ಮಾಮಿಗೆ ಮಿನಿ ಪಿದೈಡ್ ಕಾರ್ಲ ಮಿನಿ ಬೇಲೆ ಇತ್ತಲ್ಲ ಅರೆಗೆ ದುಡ್ಡು ಪೂರ ಯಾನೆ ಕೊಟ್ಟು ಒಂದು ಅದ್ಭುತವಾದ ಕ್ಷಣಕ್ಕೆ ಭಾರತವೇ ಸಾಕ್ಷಿಯಾಗಿದೆ 200 ರೂಪಾಯಿ ಕೊರ್ಪೆ ಬೊಕ್ಕ 50 ರೂಪಾಯಿ ಜಾಸ್ತಿ ಕೊರ್ಪೆ ಇಪ್ಪಡು ಪಂದ ಬಸಕು ಪೋಪೆ ರಸ ಪಂದು ಫ್ರೈಡ್ ರೈಸ್ ಮತ್ತ ಕನ್ನಪೇರಿ ಎಂಕು ಕೊರ್ಪುನೆ ಜಾಕುಲೆ ತಿನ್ಪುನು ಬೊಕ್ಕ ಆಗ್ತಿಲ್ವೇ ಕೇಸು ಎಳೆ ಮಗು ಆಗಿದ್ದಿದ್ರೆ ಓಕೆ ಏನಿದು ಏನೋ ಗೊತ್ತಾಗ್ತಿಲ್ಲಪ್ಪ ಬೊಕ್ಕ ರಾಶಿ ಕುಂಟು ಮಾತ ದೀದಿಪ್ಪೇರ ಅವೇನ್ ಪುರ ಯಾನೆ ದೆಕ್ಕುನು ಬೈಯಾಗ ಬತ್ತಿ ಬೊಕ್ಕ ಭೂಮಿಕಾ ಪುರ ಬಂದ್ಪುನ ಸುಳ್ಳೆ ಆಲೆ ಒಂಜಿ ದಿನಲ ಒಂಜಿಲ ಬೇಲ ಮಲ್ಪುಜಲ್ಲಿ ಇಲ್ಲದ ಪುರ ಪಕ್ಕಡ ಬಂದ್ಪುನು ವಿತೆ ವೀಡಿಯೋ ಮಲ್ತೊಂದುಲ್ಲ ತೈಕೋಸ್ಕರ ಅಲ್ಲಿ ಬಂದ್ಪುನ ಈ ರವ ಅಂಚೆ ಬೇಕು ಅನ್ನಿ ಆತ ಅಲ್ಲತ ಅಲ್ಲಿ ಬೇಲ ಅಂತ ಇದಾಗ ಪೂರ ತೂಪು ಜೇರಲ್ಲ ತುಂಡದ ಅಲ್ಲ ನಿಜ ಅನ್ನದ ನಿಜ ಇತ್ತು ನಾನು ಬಂದ್ಪುನ ಆಯ್ತದ ಈನದ ಇದಾಗ ಪೂರ ತೂಪು ಜರ ಅದಿಲ್ಲ ಇನ್ನು ಜರ ಎಂದ ಬೇಲೆಲ್ಲ ಮಲ್ಪುಜಿ ಪಂದ ಅವೆಡ್ಡೆ ಪುಂಡ ನಿಕ್ ನಿಜಾತಾ ನಾನು ಅನ್ಪುಜಲ್ವಾ ಕೆಂಚಿನ ಕೂತು
ಫ್ರೆಂಡ್ ಐಟಿ ಎನ್ನ ಫ್ರೆಂಡ್ ನಂಗೆ ಮತ್ತೆ ತೂಪೇರು ಅತ್ತ ಬಡಿ ತಿಲ್ಲದಾಗ್ಲು ತೂಪೇರು ಅಂದ ಬ್ಯಾಲೆನ್ಸ್ ಹೋದ ಎಂಚಿನ ಬ್ಯಾಲೆನ್ಸ್ ಅಲ್ಲ ಮಾಡ್ಕೊಳ್ಳೋದು ಒಟ್ಟಿಗೆ ಓಲು ಏನಾದ್ರು ಬ್ಯಾಲೆನ್ಸ್ ಅಲ್ಲೇ ಈ ರಂಚಮತ ಬಂಡೆ ನಿಜೆಲ್ಲ ಬರ್ತಿದ್ದು ಕೊಕ್ಕಡೆ ಇಟ್ಲ ಕಣಿಪ ನೋಡ್ದೆ ಪಣ್ಣ ವಿಡಿಯೋ ಮಾತ್ರ ಸುಮಾರು ಜನ ತೂಪೇರಿ ಎಂಕ್ಲೇಮ್ ನಂಬಿಕೆ ಇದಿಪ್ಪೇರಿ ಅಂಚೆ ಪ್ರೀತಿ ಪ್ರೋತ್ಸಾಹ ಬೆಂಬಲ ಹಿಂಗೆ ಇರ್ಲಿಚ್ಚಿನ ಸಾಯೋವರೆಗೂ ಬರೆಯಲಚ್ಚಿನ ನಮ್ಮ ಸುಳ್ಳು ಮತ್ತೆ ಪಂಡ ಬಲ್ಲೆ ಆತ ಸುಳ್ಳು ಪಂಡ್ರೆ ಇಲ್ಲ ಇದು ಈ ಪೂರ ಪನ್ಯ ನಿಜನ ಯಾ ಇರ್ದದ ಪಂಡರ ರೊಟ್ಟಿನ ಪನ್ನೋಡು ನಿಜನ ನೀರ್ ನಿಜದಲ್ಲ ಪಲ್ಲೆ ಬಂತು ಜರತೆ ಯಾನಂತೂ ಖಂಡಿತ ಪೂರ ಬತ್ತಲಕ್ಕದು ಬೇರೆ ಮಲ್ಪುವೆ ಅಂಚೆ ಎನ್ನಡ ಸಾಕ್ಷಿ ಉಂಡು ಯಾನ್ ವಿಡಿಯೋ ಪೂರ ಮಲ್ಪುವೆ ಈ ಎಂಡ ಸಾಕ್ಷಿ ನಾವು ವಿಡಿಯೋ ಭಾರತವೇ ಸಾಕ್ಷಿಯಾಗಿದೆ ಮತ್ತೆ ಮಲ್ಪುಜ ನೀರ ಫಸ್ಟಿಗಿನ ಪಂಡರ ಈಗ ಉಂಚ ಪನ್ನೋಡುಂದೆ ಪನ್ಯತ ಈಗೇನ್ ಪನ್ಯತ ದಾಲ ಮಲ್ಪುಜೊಲೊಂದು ಪಂಡ ದಾದ ಮಮ್ಮಿ ಎಂಚಿನ ಮಾತಾಡ್ಲೆ ಎಂಚಿನ ಮಲ್ಪುನ ಓಲು ಬರೀ ಆನೆ ಮಲ್ಪಿದತ್ತ ಹೆಚ್ಚಿನ ಆಗುಣ ಬೇಲ ಈ ಪನ್ಮೆಚಾರ ಮಲ್ಪನ ಸರಿಯ ಪನ್ಯ ಸರಿ ಅತ್ತಿ ಯಾನು ನನ್ನ ವಿಡಿಯೋಗೆ ಬರ್ಬಿಟ್ಟಿತ್ತಲ್ಲ ಫುಲ್ಲೆ ಸರಿ ಆತ ಬೇರೆ ಮಲ್ಪೋಲಿಲ್ಲಡ ಯಾಲ್ ಮಲ್ತಲ್ಲ ಯಾನ್ ಬರ್ಕೊಂಡೇ ಜೋಡಿ ಹೆಚ್ಚಿನ ಬೇಲೆ ಅದೇನ ಬೇರೆ ಮಲ್ದೊಲೊಂದು ಏನ ಕುಲ್ಲಲೆ ಕುಲ್ಲಲೆ ಯಾ ಬರ್ಬಿಡಿ ಅಂತ ನೆಗ್ರ ಬಲ್ಲಿಯತ್ತ ಯಾ ಬರ್ಬಿಡಿ ಯಾನ್ ಬರ್ಕೊಂಡೇ ಎಲ್ಲ ಇದು ಅತ್ತ ಅಂದತ ಬೇರೆ ಮಲ್ಪುಜಲ ಅಂದತೆ ಸತ್ಯತ ಏನು ಬೆಲೆ ಅನ್ಪುಜನ ಹೊಕ್ಕಡಿ ರಂಚನಾಳ ಹೊಕ್ಕಡಿ ಮಲ್ಕೊಂಡು ಟೆನ್ಷನ್ ಅಂತ ಬಂದ ಅಲ್ಲ ಬೆಲೆ ಹಾಕಿಸ್ಕೊಂಡಾಗ ನನ್ನ ಬಗ್ಗೆ ಏನೇನು ಅವ್ರ ಹೊಕ್ಕಡಿ ಗೊತ್ತಾನೆ ಅವ್ರದ್ದು ವಿಡಿಯೋಗೋಸ್ಕರ ಮಲ್ಕೊಂಡು ಮಾತಲ್ಲ ಎತ್ತಿನಲ್ಲ ಐತಿ ವಿಡಿಯೋ ಮಾಡ್ಕೊಂಡು ಬಂದ್ರೆ ವಿಡಿಯೋ ಮಲ್ಕೊಂಡ್ರೆ ತಿನ್ನಮ್ದು ಅಂಡಲ್ಲ ಬೇರೆ ಅಂತ ಮಾಡ್ತಿದ್ದೀರಿ ಹೊಕ್ಕಡೆ ಮಾಮಿಲ ಆತ ಬೇರೆ ಅನ್ಸ್ತೀರಿ ಎನ್ನಕ್ಕೆ ದಯ ಗೊತ್ತಿಲ್ಲ ಯಾನ್ ವಿಡಿಯೋನೇ ಮಲ್ಪುಡ್ಜಿ ದಯ ಗೊತ್ತಿಲ್ಲ ಏನು ಬೇರೆ ಮಲ್ಪುಣ್ಣೆ ಜಿಮ್ದು ಒಂಜಿ ಬಾಲ್ಜಿ ಮುಲ್ಪ ಅದನಿಗೆ ನಮ್ಮ ಮಗನ ಬೆಳೆದ ಕೂಲೆ ಒಂಜಿ ಬಾಲ್ಜಿ ಉಂಟು ಓಯ್ ಸುಳ್ಳು ಮಲ್ಪುನಿ ಓಯ್ ಸುಳ್ಳಲ್ಲೇ ಮಾಲ್ಲ ನಿಖಿಲ್ ಲಡ ಅಂತಂದ್ರೆ ಏನು ಬರ್ಕೊಂಡೇ ಇದ್ದಿ ವಿಡಿಯೋಗೆ ಬರ್ತೀವಿ ವಿಡಿಯೋ ಕಬ್ಬುಲಕ್ಕೆ ಕಾಯೋ ಕಾರು ಆಳಿದಾ ಉಂಟ ಒಂಜಿ ಗಳಿಗೆ ಕಾರು ಊರ್ದನ್ನೇ ಜಲ್ ಹೊಡಿರಿ ಚಪ್ಪಾಳೆ ಹೊಡಿರಿ ಇದು ನಮ್ಮ ದೇಶ ಅಂದ್ರೆ ಇಂಥ ಜನ ಎಲ್ಲಿ ಸಿಗ್ತಾರೆ ನಿಮ್ಗೆ ಹೊಡಿರಿ ಚಪ್ಪಾಳೆ ಹೊಡಿರಿ ಯಾವತ್ತೆ ಮೊಬೈಲ್ ಅಂದೆ ದಯವಿಟ್ಟು ನಾನು ವಿಡಿಯೋ ಕೊಂಜಿಲೆ ಪುಟ್ಟಿದಮ್ಮ ದೇವರೇ ಏನು ಪೊಕಡೆ ಅಂತ ಕಾರು ಬುಡ್ದು ಏನು ಒಂದು ದಿನ ಇವು ಕಾರು ಬುಡ್ದು ಬೇಜಾರಿದ್ದೆ ನಿಂಗೆ ಸತ್ಯಲ್ಲ ಪಕ್ಕಡಿದ್ದೀನ ಯಾರು ಏನ ಬಂದೊಂಡಿದ್ದಲ್ಲಿ ಏನು ಬಲೆ ನೆನ್ಪು ಕುಲ್ಲೆ ಇದು ಏನಂಡ್ ವಿಷಯ ಏನಂಡ್ ಬೊಕ ನಿಗ್ಲ ಏನಲ್ಲಡ ಅಂತವ್ರು ನಂಜ ಅನ್ನ ಸತ್ಯ ಅದ ಬೇರೆ ಬೊಕ 4 ಗಂಟೆಗೆ ಕಾರು ಬೂರ್ದು ಎಣ್ಣನೇ ಬೇರೆ ನಾವೇನು ವರ್ಮ ಗಂಟೆಗೆ ಅವೇನೇ ಸುಳ್ಳೊಂದು ಬನ್ನ ಅಲ್ಲಿ ಕಾರ್ ಬುಡುವಲ್ಲ ಇರ್ನ ದಿನೋಲ್ಲ ಓಲ್ ಬೂರ್ದಲ್ಲ ಒಳ್ಳೆ ದಿನ ಈ ಬೇರೆ ಪನ್ಯ ಸರಿಯಾ ಈ ವರ್ಮ ಗಂಟೆ ಲಾಕು ಯಾಕೆ ಇರ್ಲ ಸರಿ ಅಂದ ಗೊತ್ತಿಜ್ಜಿ
ಇತ್ತ ನಮ್ಮ ಒಂಜಿ ಪಾತೆರೊಂಡಿರಡ ಏನ ಪಂಡ ಈದು ಪೊರ್ತು ನಮ್ಮ ಮಲ್ದಿನ ಪ್ರ್ಯಾಂಕ್ ಬಂಡ ಸುಳ್ಳು ಅವಿನ್ ಪೂರ ಪಂತನ ಪೂರ ಸುಳ್ಳೆ ಬೊಕ ನಮ್ಮ ನಡೆ ಮಂತನಲ್ಲ ಸುಳ್ಳೆ ಪಲ್ಲೆ ಬೆಚ್ಚರಿತ್ತೆ ಮಗಳೇನು ವಾಡಿಗೆ ಒಂದು ಹೊರೋನೆ ಬೆಚ್ಚ ಇರ್ಯ ಜೋರು ಬಾತಲ್ಲ ಏನೋ ಬೆಚ್ಚರಿತ್ತೇನೆ ಮಗಳು ಒಂದೇ ಕಲ್ಗೆಡು ಹೊರ ಸಮಾಯಿದ್ದೇರು ಪಡಕ್ಕ ಬೆಚ್ಚ ಇರು ಕಾರು ಬುಡ್ನವರ ಫುಲ್ಲೇ 4 ಗಂಟೆ ಲಕ್ಕನ ಬಿಡ್ಲೆ ಹೆಣ್ಮ 7 ಗಂಟೆಗೆ ಯಾನೇ ಲಕ್ಕ ಹೊಡು ಮಗಳೇನು ಕೊಡ ಪಾದ್ಯ ಬಿಡೋದೇ ಕೊಡು ಪಾದ್ಯ ಎಣ್ಣೆ ಯಾನಿದೆ ಪುರ ಅಲ್ಲಂ ಬಲ್ಲಾಲಿದೆ ಒಡಲ್ಲ ಜಪ್ತಲ್ಲದಿತ್ತಲ್ಲ ಜನಿಜ್ಜೆ ಅಂಚ ಬೊಕ ಚಾ ಮಾತ ಮಾಡ್ಬಿಡ್ಲಿ ಕಾರು ಕೈ ಇದ್ದ ಉಂಟ ಮುಗಿತೀರಗೆ ಅಂಚ ಚೈತೆ ನೀನಿತ್ತ ಲಾಗ್ ನಿಗ್ಲೆ ಇಷ್ಟ ಆದಿತ್ತನ ಲೈಕ್ ಕಮೆಂಟ್ ಶೇರ್ ಅಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸೊ ಇಂಥ ಪ್ರ್ಯಾಂಕ್ ವಿಡಿಯೋ ಮಸ್ತ್ ನಾನು ಪ್ರ್ಯಾಂಕ್ ವಿಡಿಯೋ ಅಂಚನೆ ಫ್ಯಾಮಿಲಿ ದೊಡ್ಡ ಲಾಗ್ ಮಲ್ಪಂದೆ ಅದಕ್ಕೋಸ್ಕರ ಇಲ್ಲಿ ಲಾಗ್ ಮಲ್ತೀನಿ ಸೊ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಎನ್ನ 2 ಬೆರೆಲ್ಲ ಪೋತುಡು ಒಂಜಿಂದು ಗಾತಡು ಒಂಜಿ ಕೊಡಿ ಬೆರೆಲ್ಲ ಗಾತಡು ಅಗ್ಲಿ ಬಂದ್ಬಿಡ ದಾಲ ಬೇನೆ Yeah.